ಹಾಯ್ ನಮಸ್ತೆ ಪುರೆಲ್ಲ ಎಂಚೊಲ್ಲರು ಇಂಥ ವೇಡಿರು ನಮ್ಮ ರಕ್ತ ಚಾಮುಂಡಿನ ಬಗ್ಗೆ ತಿಳಿಯೋನ್ಗ. ರಕ್ತ ಚಾಮುಂಡಿನ ತೆಯ್ಯಂ ಜಾಸ್ತಿ ಆದ ಕೇರಳದ ಕಾಸರಗೋಡು ಬುಕ್ಕ ಕಣ್ಣೂರು ನನಪುಣಂಚಿನ ತೆಯ್ಯಂ. ನನ್ನ ಕೇರಳದ ಅದ್ಭುತವಾಯಿನ ತೆಯ್ಯಂಡು ರಕ್ತ ಚಾಮುಂಡಿನ ತೆಯ್ಯಂಲ ಒಂಜಿಂದು ಪನೊಲಿ. ನನ್ನ ಚಾಮುಂಡಿನ ಉಲ್ಲೇಖ ಪಂಡ ನಮಕ್ ಮಾರ್ಕಂಡೇಯ ಪುರಾಣ ಬುಕ್ಕ ದೇವಿ ಮಹಾತ್ಮೆ ಗ್ರಂಥಡ್ ಚಾಮುಂಡಿನ ಉಲ್ಲೇಖನ ತೋಲಿ. ಅಂಚಾಣ ಬಲೆ ರಕ್ತ ಚಾಮುಂಡಿಗೆ ಇಪ್ಪುನಂಚಿನ ಇನ್ನಲದಾದ ಪಂದ್ ದಂತಕಥಿತ ಆಧಾರಡೆ ತೆರಿಯೋನ್ಗ. ಐಡ್ದುಮ್ಮು ನಿಕ್ಲಿ ಈ ಚಾನಲ್ಗೆ ಫಸ್ಟ್ ಟೈಮ್ ವಿಸಿಟ್ ಕೊರ್ಪುನ್ಯಾಂಡ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆಂಡ ವಿಡಿಯೋ ಗುಂಜಿ ಲೈಕ್ ಕೊರ್ಲೆ ಅಂಚನೆ ಚಾನಲ್ಗಳ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಚಾಮುಂಡಿನ ದುರ್ಗಾಮಾತೆನ ಅವತಾರ ಪಂದ್ ಪನ್ಪೇರಿ. ಕೆಲವು ಕತೆಟ್ ದುರ್ಗಾಮಾತೆನ ಒಬ್ಬುರ್ದು ಇಜಿನ ಅನೆರ್ದು ಪಿದೈ ಬತ್ತನಾಲೆ ಚಾಮುಂಡಿ ಪಂದಲ ಪನ್ಪೇರಿ. ಈ ದಂತಕಥಿತ ಪ್ರಕಾರ ದುಂಬುಗುವರ ಒಂಜಿ ರಾಕ್ಷಸೆ ಇತ್ತೆಗೆ. ಆಯಿ ಮಸ್ತು ವರ್ಷದ ಕಾಲ ತಪಸ್ಸು ಮಲ್ತದು ವರ ಒಂಜಿ ಕೇಂದಿ ಇತ್ತೆಗೆ. ಈ ವರದ ಪ್ರಕಾರ ಆಯನ ನಿತ್ತೆಡ್ದ ಬಿಂದು ನೆಲಕ್ಕೆ ಬೂರ್ಣ ಆ ಒಂಜಿ ಒಂಜಿ ಬಿಂದುಡ್ಲ ಆಯನ ಶಕ್ತಿಗೆ ಸಮಾನ ಆಯನ ರಾಕ್ಷಸರು ಪುಟ್ವೇರಿ. ಈ ವರ ಆಯನ ಲೋಕಡ್ ಅಜೇಯ ಮಲ್ತು ಇತ್ತಣಿಗೆ ಏರೆಗ್ಲ ಆಯನ ಸೋಪಾಯರೆ ಆ ಒಂದಿಚಾಂಡ್. ಈ ವರನೆ ಆಗ ರಕ್ತ ಬೀಜಾಸುರ ಪನ್ಪನ ಪುದರ ಬರಲ ಕಾರಣ ಆಂಡ್. ರಾಕ್ಷಸನು ಏರೆಗ್ಲ ದಾಲ ಮಲ್ಪೆರೆ ಆಪುಚಿ ಪನ್ನಾಗ ಆಯೇ ದೇವತೆನಕ್ಲೇಗ್ ಅಂಚನೆ ಜನಕ್ಲೇಗ್ ಉಪಟಲ ಕೊರಿಯರೆ ಶುರು ಮಲ್ತೆ. ಅವು ಮಾತ್ರ ಅತ್ತಂದೆ ಆಯನ ದುಷ್ಕೃತ್ಯ ಜಾಸ್ತಿ ಆವೊಂದೇ ಪೋಂಡು. ಅಪಗ ದೇವತೆನಕಲು ಬೊಕ್ಕ ಜನಕುಲು ದುರ್ಗಾದೇವಿನ ಸಹಾಯಕ್ಕೆಂದು ಬೇಡೊನ್ವೇರು. ದುರ್ಗಾದೇವಿ ರಾಕ್ಷಸನ ಒಟ್ಟಿಗೆ ಭೀಕರ ಯುದ್ಧಗ್ ತೊಡಗುವಲು. ಅಣದೇವಿ ಆಯಗ ಗಾಯ ಮಲ್ತಿಲೆಕನೆ ರಾಕ್ಷಸನ ನಿತ್ತೆಡ್ದ ಬಿಂದು ನೆಲಕ್ಕೆ ಬೂರ್ದು ರಕ್ತ ಬೀಜಾಸುರನಕಲು ಪುಟ್ಟೊಂದೇ ಪೋಪೇರು. ಅಪಗ ದುರ್ಗಾದೇವಿ ರಾಕ್ಷಸನ ನೆತ್ತೆರ್ನ ನೆಲಕ್ಕೆ ಬೂರ್ನಿರ್ದು ದುಂಬೆ ಐನು ಪರಿಯರೆ ನಿರ್ಧಾರ ಮಲ್ಪೊಲು. ಐಕೋಸ್ಕರ ದುರ್ಗಾದೇವಿ ಆರ್ನ ಶಕ್ತಿಡ್ ಕಾಳಿ ಪನ್ಪುನ ಒಂಜಿ ಉಗ್ರ ದೇವತೆಯನ್ನು ಸೃಷ್ಟಿ ಮಲ್ತೇರು. ಕಾಳಿ ದುರ್ಗಾದೇವಿನ ಅನೆ ಇಜಿನ ಉಬ್ಬುಡ್ದು ಪಿದೈ ಬತ್ತಲು. ಕಾಳಿ ರಕ್ತ ಬೀಜಾಸುರನ ನೆತ್ತೆರ್ನ ಲೇಪಿಸಾವುನ ಮೂಲಕ ದುರ್ಗೆಗೆ ಯುದ್ಧಡ್ ಸಹಾಯ ಮಲ್ತಲು. ರಕ್ತನ ಪರ್ಪುನ ಈ ಕಾಲಿನ ರೂಪನ ರಕ್ತ ಚಾಮುಂಡಿ ಪಂದ್ ಪನ್ಪೇರು. ನನ್ನ ಪುರಾಣಡ್ಲ ಚಾಮುಂಡಿ ದೇವಿನ ಉಲ್ಲೇಖ ಉಂಡು. ಅಂಡಕ ಪನ್ಪುನ ರಾಕ್ಷಸನ ವಿರುದ್ಧದ ಯುದ್ಧಡ್ ಶಿವಗ ಸಹಾಯ ಮಲ್ತಿನ 7 ಶಕ್ತಿಡ್ ಚಾಮುಂಡಿಲ ಒಂಜಿ. ಇಂಚ ಚಾಮುಂಡಿನ ಉಲ್ಲೇಖನ ನಮ್ಮ ಪುರಾಣಡ್ಲ ತೂವಲಿ. ನನ್ನ ರಕ್ತ ಚಾಮುಂಡಿ ತೆಯ್ಯಂ ದುರ್ಗಾದೇವಿನ ಸಾನ್ನಿಧ್ಯ ಇಪ್ಪುನ ಜಾಗಡ್ ನಡಪುನಂಚಿನವು. ನನ್ನ ಈ ತೆಯ್ಯಂ ಮಸ್ತ್ ಅಲಂಕಾರ ಮಲ್ತಿನ ತಿರುಮುಡಿಗೆ ಫೇಮಸ್ ಪಂಡ ಹೆಸರುವಾಸಿ. ನನ್ನ ಈ ದೇವತೆ ಭಕ್ತರಿಗೆ ಶಾಂತಿ ಬೊಕ್ಕ ಸಮೃದ್ಧಿನ ಅನುಗ್ರಹ ಮಲ್ಪುನಂಚಿನ ಶಕ್ತಿ. ಒಟ್ಟಿಗೆ ಈ ತೆಯ್ಯಂನ ಶತ್ರುನ ವಿರುದ್ಧದ ವಿಜಯಗೋಸ್ಕರ ಮಲ್ಪೇರು. ಇಂದು ಇನ್ನಿತ ವಿಡಿಯೋ ಇಷ್ಟ ಆಂಡ ವಿಡಿಯೋ ಗುಂಚಿ ಲೈಕ್ ಕೊರ್ಲೆ ಅಂಚಿನ ಚಾನಲ್ಗಳ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ.